ಇಂಗ್ಲೀಷ್ ಫಿಲ್ಮ್ ನಮ್ಮ ಕೆ ಸೂರಜ್ ಶೆಟ್ರನ 4ನೇ ಫಿಲ್ಮ್ ಒಂದು ಅರ್ನ ಫಿಲ್ಮ್ ಆಬ್ವಿಯಸ್ಲಿ ಒಂಜಿ ತುಳುಟು ಒಂಜಿ ಡೈರೆಕ್ಟರ್ನ ಫಿಲ್ಮ್ಗೆ ಜನಕಲ್ ಕಾಪೇರ್ ಬಂಡವು ಖಂಡಿತವಾದ್ಲ ಕೆ ಸೂರಜ್ ಶೆಟ್ರನ ಫಿಲ್ಮ್ಗೆ ಎಕ್ಕಸಕ್ಕ ಪಿಲಿಬೈಲಿ ಅಮ್ಮನಕ್ಕ ಅಮ್ಮೇರ್ ಪೊಲೀಸ್ ಆಯ್ಬಕ್ಕ ಫೋರ್ತ್ ಫಿಲ್ಮ್ ಇಂಗ್ಲೀಷ್ ಎಂಕ್ ಬಾರಿ ಇಷ್ಟ ಆತಿನ ಅಂಚಿನ ಫಿಲ್ಮ್ ಆ್ಯಂಡ್ ಮಸ್ತ್ ಕಾತುನುಲ್ಲೆ ಇದು ಆಡಿಯನ್ಸ್ ಎಂಚ ಕಾತುನುಲ್ಲೆರ ಆತೆ ಯಾನ್ಲ ಕಾತುನುಲ್ಲೆ ಈ ಫಿಲ್ಮ್ ಯಾಪ ರಿಲೀಸ್ ಆಪುಂಡು ಆ್ಯಂಡ್ ಆಡಿಯನ್ಸ್ ಈ ಫಿಲ್ಮ್ನ ಎಂಚ ಗೆತನು ಬೇರೆ ಬಂದು ನಮ್ಮ ತುಳುತ ದಿಗ್ಗಜರಾಯನ ನವೀನ್ ಅಣ್ಣೆ ಅರವಿಂದ್ ಅಣ್ಣೆ ಭೋಜನ್ನೆ ದೀಪಕ್ ರೈ ಪಾಣಾಜಾಡು ಉಮೇಶ್ ಮಿಜಾರ್ ವಿಸ್ಮಯ್ ವಿನಾಯಕ್ ಇಂಚನೆ ಮಸ್ತ್ ಜನ ಕಲಾವಿದರು ಬಾರಿ ಪೂರ್ಲು ಡಾಕ್ ಇನ್ಫ್ಯಾಕ್ಟ್ ತುಳು ಫಿಲ್ಮ್ ತೂವರೆ ಬರ್ಪಿನೇ ಆಗಲ್ಲ ಕಾಮಿಡಿಗೋಸ್ಕರ ಸೊ ಈ ಫಿಲ್ಮ್ ಎಂಕಲ್ ಡಬಲ್ ಗೋರೊಂದುಲ್ಲ ಈ ಫಿಲ್ಮ್ ಅದ್ಭುತವಾದ ಕಾಮಿಡಿ ಉಂಡು ಖಂಡಿತವಾದ ನಿಮಗೆ ಇಷ್ಟ ಆಪುಂಡು ಇಷ್ಟ ಆಗ್ಬೇಟಕ್ಕೆ ನಿಗಲ ಬಾಕಿದ ಫ್ರೆಂಡ್ಸ್ ಆಗಲೇ ಮಾತಾಗಲ್ಲ ಫ್ಯಾಮಿಲಿ ನಗಲ ಎತ್ತೊಂದು ಮಾರ್ಚ್ ಇರುವಾಗ ಥಿಯೇಟರ್ದ ಲೈವ್ ಬರೋದು ನಿಗಲು ಮಾತಾಗಲ್ಲ ಥ್ಯಾಂಕ್ ಯು ಅಂಚನೆ ಅರ್ಜನ ಅದೇ ಹೀರೋ ಹೀರೋಯಿನ್ ಸ್ಪೆಷಲ್ ಅಂತ ಆ್ಯಕ್ಟ್ ಮಾಡ್ತಾರೆ ನಾದ ಸೀನ್ ನಿಕ್ಲೆ ನನ್ನ ಪಾಪ अरे एक्चुअली अपन में कुले बड़ बने अच्छा मेरे ट्रे इते इंच रिवील मल्पल्ले पण ट्रेलर डे मेरे कुले तावता हडित्ತಾರೆ ಸೊ ಅಂಚ ಮೇರೆಗೆ ಕುಲೆ ಬರ್ಪಿನ ಒಟ್ಟ ಎಂಕಿ ಇಂಚಲ ಮೇರ ಕುಲೆ ತ ಅಬತಾರ ಉಂಡು ಹೆಂಗೆ ಗೊತ್ತಿತ್ತುಜಿ ಅಂಚ ಮೇರೆ ಕುಲೆ ಬತ್ತಿನದು ಹೆಂಗೆ ಎಂಕಿ ಬೋಡಿಗೆ ಆತನು ಓಕೆ ಎಂಕ್ಲ ಕುಲೆ ಬರ್ರೆಗೊಂಡು ಅಂಚ ಎನ್ನ ಕುಲೆ ಒಂಚೂರು ಪಾಪ ಅಂಡ್ ಮೇರನ ಕುಲೆ ತೆದ್ರು ಅಂಚ ಅವು ಯಾಪಲ್ಲ ನೆನ ಪಾಪುಂಡು ಮೇರೆ ಕುಲೆ ಬೈದಿನ ಸೀನ್ ಮಾತೆರೆಗ್ಲ ನಮಸ್ಕಾರ ಯನ್ನಪೆ ಪೂಜಾರಿ ಸೊ ಇತ್ತ ರಡ್ ಟೀಸರ್ ತುದಿಪರ್ ನಿಕ್ಕಲು ಒಂಜಿ ಸಾಂಗ್ ತುದಿಪರ್ ವ್ಯಾಲೆಂಟೈನ್ಸ್ ಡೇಗೆ ಬಿಡ್ತೀನಿ ಈ ಟ್ರೇಲರ್ ಬುಡಿಯರ್ ಅಂಚನೆ ಮಾರ್ಚ್ 20 ಮಾತೆರ್ಲ ಥಿಯೇಟರ್ ಬರ್ತದೆ ಎಂಕಲ್ ಇಂಗ್ಲೀಷ್ ಮೂವಿ ತೋಡು ನಿಕ್ಕಲ್ಲ ಮಾತೆರ್ನೆಲ್ಲ ಸಪೋರ್ಟ್ ಆಶೀರ್ವಾದ ಎಂಕ್ಲಿಗೆ ಪೊಡಿ ಪನ್ಪಿಂದ ಪೂರ ನಮ್ಮ ಹೀರೋ ಸೇರ್ ಪಂಟೇರು ಮಾತೆರ್ಲ ಬತ್ತ ತೂಲೆ ಸಪೋರ್ಟ್ ಮನ್ಪ್ಲೆ